ನಮಸ್ಕಾರ ಮಾತೆರೆಗ್ಲ ಎಂಚಲರು ಇನಿ ನಮ್ಮ ಈ ರೋಡ್ ಸೈಡ್ಲೆದು ಬಯ್ಯದ ಪೊರ್ತು ಉಪ್ಪುಂಡ ಗೂಡಂಗಡಿಟ್ಟು ಮ್ಯಾಗಿ ಆಮ್ಲೆಟ್ ಮಲ್ತು ಕೊಡ್ಪೇರು ಟೇಸ್ಟ್ ಸಖತ್ತಾದ ಉಪ್ಪುಂಡು ಅಂಚೆ ಮನ್ಪರ್ಲ ಮಸ್ತ್ ಈಸಿ ಸೊ ಬಲೆ ತೂಕ ಎಂಚ ಮಲ್ಪುನ್ ಪಂದು ನಾರ್ಮಲ್ ಆದ ನಮ್ಮ ಮ್ಯಾಗಿ ಎಂಚ ಮಲ್ಪ ಅಂಚನೆ ಮಲ್ತನಾಟ್ ಏನು ಮಲ್ಪ ಒಂಜಿ ಲೋಟದತ್ತ ನೀರು ಪಾರ್ದೆ ಅಂಚನೆ ಒಂಜಿ ಎಲ್ಯ ಪ್ಯಾಕೆಟ್ 5 ರೂಪಾಯಿದ ಪ್ಯಾಕೆಟ್ ಬರ್ಪಡತ್ತೆ ಆ ಪ್ಯಾಕೆಟ್ ತೆತ್ತೊಂದೆ ಉರಿಯಾಗ ಒಂಜಿ ಪ್ಯಾಕೆಟ್ದ ಎತ್ಲಯ ಉಂಡು ಬೊಡ್ಡ ಇಡಿಯೇ ಪಾಡೋನಿ ಅತ್ತಂಡ ಇಂಚ ಕಟ್ ಮಂತಿದ್ಲ ಪಾಡೋನಲ್ಲಿ ನೀರೊಂತೆ ಕೊದ್ದಿರೆ ಪತ್ತನಗನೆ ಐಟೆ ಒಂಜಿ ಮಸಾಲ ಉಪ್ಪುಂತನೆ ಅವೇನು ಪಾಂಡ ಅಂಡ್ ಮಸಾಲ ಪಾಡಿಬಕ್ಕ ವರ ಸರಿ ಇಟ್ಟು ಕಲಡ ಅವನ್ಗ ಇತ್ತೆದ ಗಲಡು ಓ ಮಲ್ತಿಜಿನಲ್ಲ ಮ್ಯಾಗಿ ಮಲ್ಪರೆ ಮಾತೆರೆಗ್ಲು ಗೊತ್ತುಂಡು ಎಲ್ಲಿಯ ಜೋಕ್ಲೇಟ್ ಪತ್ತಿನ ಪ್ರಾಯದಾಗಲ್ಲ ಮಲ್ಪುಲಿ ಅಂಚನೆ ತುಲೆ ನೀರು ಒಂಜಿ ಚೂರ್ಲ ಉಪ್ಪರೆ ಬಲ್ಲಿ ನೀರು ಆಜನ ಮುಟ್ಟ ಸರಿ ಇಟ್ಟು ಬೇಯ್ಪಂಗ ತುಳಿ ಇಂಚ ಫುಲ್ ಡ್ರೈ ಆವಡು ಒಂದು ಸೈಡ್ ಇಡುಪ್ಪು ಪಡಿತ್ತೆ ನಾನು ಆಮ್ಲೆಟ್ ಮಲ್ಪರೆ ಏನು ಮಲ್ಪ ಒಂಜಿ ತೆತ್ತಿಗೆ ತಂದೆ ಒಂಜಿ 5 ರೂಪಾಯಿದ ಪ್ಯಾಕೆಟ್ಗೆ ಒಂಜಿ ತೆತ್ತಿಯ ಉಂಡು ಕಾರಗು ಏನು ಮಲ್ಪ ಒಂಜಿ ಕಾಯಿ ಮುಂಚಿನ ಕಟ್ ಮಲ್ತು ಪಾಡ್ದೆ ಜೋಕ್ಲೆ ಕೊರ್ಪರ್ಪಣ ಒಂಜಿ ಚೂರು ಮುಂಚಿದ ಪೊಡಿ ಪಾಡ್ಲೆ ಅಂಚನೆ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಒಂಜಿ ಚಿಮ್ಟಿದಾತ ಮಂಜಲ್ದ ಪೊಡಿ ಅಂಚನೆ ರುಚಿಗೆ ಬೋಡಾಯಿನತು ಉಪ್ಪು ಬೊಕ್ಕ ಒಂಜಿ 2 ಚಮಚದಾತು ಪೇರ್ ಪಾಡೊಂದುಲ್ಲೆ ಪೇರ್ ಪಾಂಡ ಆಮ್ಲೆಟ್ ತಿನಿಯರ್ಲ ರುಚಿ ಅಪ್ಪುಂಡು ಅಂಚನೆ ಉಬ್ಬುದ್ಲ ಬರ್ಪುಂಡು ಜಾಸ್ತಿ ಪಾಡೊಚ್ಚು 2 ಚಮಚಯ್ಯ ಉಂಡು ಒಂಜಿ ತೆತ್ತಿಗೆ ಇತ್ತಿಂದೇನು ಸರಿ ಇಟ್ಟು ಕಲಡ ಅವಂಗ ಅಂಚನೆ ಕಾವಲಿಗೆ ಏನು ಮುಲ್ಪ ಒಂಜಿ ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಇತ್ತೆ ತೆತ್ತಿನ ನಿಕ್ಕ ಮೈಪುಗ ತೆತ್ತಿಗೆ ಬೋರ್ಡನಿಗಳು ನೀರುಳ್ಳಿ ಕ್ಯಾಪ್ಸಿಕಮ್ ಪೂರ ಕಟ್ ಮಲ್ತಿದ್ಲ ಪಾಡೊಲ್ಲಿ నేను ಫುಲ್ ಸ್ಪ್ರೆಡ್ ಮಲ್ತೊನ್ಲೆ ಇತ್ತೆ ನಮ್ಮ ಮಲ್ದಿತ್ತಿನಂಚಿಂದ ಮ್ಯಾಗಿನ ನಿಕ್ಕ ಪಾಡ್ದು ಒಂಜೇ ಲೆಕ್ಕ ಸ್ಪ್ರೆಡ್ ಮಲ್ಪೊಡು ಇಂಚ ಚಮಚೋಡು ಈ ಪ್ಲೇನ್ ಮ್ಯಾಗಿ ಮಲ್ಪುನೇ ಇರ್ತಲ್ಲ ಒಂದು ತರಕಾರಿ ಪೂರ ಪಾಡ್ದು ಮಸಾಲೆ ಮ್ಯಾಗಿ ಮಲ್ತಾರಂಡ ಅವಳ ತಿನಿಯರೆ ರುಚಿ ಹಾಕೊಂಡು ಬೊಕ್ಕ ನಮ್ಮ ತೆತ್ತಿ ಪಾಡಿ ಬಕ್ಕ ಗ್ಯಾಸ್ ನಾಯಿನಾತ್ ಮೆಲ್ಲನೆ ತೀವೋಡು ಇಚ್ಚಿನ ಕಂಚದ ಪೋಪುಂಡು ಇತ್ತೆ 1 ನಿಮಿಷ ಅಂಡ ಏನಂದೆತ್ತು ಉಲ್ಟ ಪಾಡೊಂದುಲ್ಲೆ ಹದೋಟೆ ಮಗತು ಪಂಡ ಅಂಡ ಉಲ್ಟ ಪಾಡಿ ಪಕ್ಕ ಒಂಜಿ ಅರ್ಧ ನಿಮಿಷ ದೀಯರನಂಡು ಇದನ್ನ ಮ್ಯಾಗಿ ಮಸ್ತ್ ನಾರ್ ಹಾಕೊಂಡು ಯಾವಿತ್ತೆ ಗ್ಯಾಸ್ನ ಆಫ್ ಮಲ್ತೊಂದುಲ್ಲೆ ಅಂಚನೆ ಲಾಸ್ಟ್ಗೆ ಮಿತ್ತು ಒಂತೆ ಕೊತ್ತಂಬರಿ ಸೊಪ್ಪು ಅಂಚನೆ ಒಂಜಿ ಚಮಚದಾತು ಟೊಮೆಟೊ ಸಾಸ್ ಪಾಡೊಂದುಲ್ಲೆ ಆಪ್ಷನಲ್ ಬೋರ್ಡ ಪಾಡ್ಲೆ ಇಚ್ಚಿನ ಮಲ್ಲೆಚ್ಚಿ ಹೊರಗೆ ತಕ್ಕ ಮಟ್ಟಿಗೆ ನಂಗೆ ಬಂಜಿ ಗಟ್ಟಿ ಹಾಪುಂಡು ಅಂಚನೆ ಜೋಕ್ಲಿಗಂತೂ ಮಸ್ತ್ ಇಷ್ಟ ಹಾಪುಂಡು ಸರಿ ಅಂಚಾಂಡ ರೆಸಿಪಿ ಇಷ್ಟ ಅಂಡ ವೀಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಬಾಯ್ ಬಾಯ್